ದೋರ ಮಾರ್ಗಡ್ ದೇಂತ ಮಾಡಂಡ ಇರೆ ದೋರ ಮಾರ್ಗಡ್ ದೇಂತ ಮಾಡಂತಿಲ್ಲ. ಒಂದು ಕುಟುಂಬ ವಾರಗಳು ಮುಂತಾರಣ ಪರಪರ ಪರವಾಕಡ ದಿಕ್ಕು ಪಕ್ಕ ಪರರಾಜ ಕೈಸೆ ಇರ್ತಿರ ದೋರ ಮಾರ್ಗಡ್ ದೇಂತ ಮಾಡಂಡ ಇರೆ ದೋರ ಮಾರ್ಗಡ್ ದೇಂತ ಮಾಡಂಡಿಲ್ಲ. ವಿಷಗಳಿಗೆ ಬೆರಳ್ದೊಂಬ ಅಮೂರ್ತಿಗಳಿಗೆ ಪಾರದೊಂಬ ಕುಟುಂಬಡು ಧರ್ಮದೈವ ಬಡಕಾರ ರಾಜ್ಯ ದೈವಗ ಕಾರ ಕಕ್ಕರ್ ಗೊತ್ತಂಬ ಕಾರ ಕಕ್ಕರ್ ಗೊತ್ತಂಬ ಕಾರ ಕಕ್ಕರ್. ಮನೆಗೆ ಸ್ಥಾಪನೆ ಪಡೆಯಿತು ಭಾರತೀಯ ವಾರನ್ನು ಪಡೆಯಿತು ಪಂಚದ ರೂಪನ ಹುಟ್ಟು ಜೋಗಿನ ರೂಪ ನೆಲ್ಯಾಡಿ ಗುಡಿ ಹುಟ್ಟು ಧರ್ಮದವರೆಗೂ ಧರ್ಮ ಪರೀಕ್ಷೆ ದೃಷ್ಟಿ ಹವೇತಾತೀರ ಅಪ್ಪ ಅಪ್ಪೆ ಅಬುಬಲ ದೇವರ ಚಂದ್ರನಾಥ ದೇವರ ಅಭಿಷೇಕ ನಂದುಕೊಂಡು ಹೊಂದಿಕೊಂಡು ಬೇರೆ ನೀರು ಬಡವು ಬಾಜಲೆ ಕೊರತು ಆಕಾಶಗುಮಿನೊಡಿಗೆ ಪಾತಾಳಗುಮಿನಿಗೆ ಬೇರೆ ಗುಣಮುಖ ಬೇರೆ ಪ್ರಕಾರವಾದ ಬರಿಯ ಕಾಲಾಂತರಡು ಉಡುಪದ ಉಡುಪಿದ ಹಿರಿಯ ಮುನಿಗಳ ಧರ್ಮದ ಅನ್ನದಾನ ಸ್ವೀಕಾರ ಅಲ್ಪದೇರಿಗೆ ದಾನ ವಿಚಾರದಂತಿಗೆ ಏನಂತ ಮೂಲ ಶಿವಾಲಯದಂತಿನವರು ಶಿವಾಲಯ ಅವರನ್ನು ಪೆರಿಯ ರಾತ್ರಿ ಪಗಲ ತುಂಬ ಕದರ್ಲಾಂಗನ ಹೊತ್ತು ಜೀವನಾತ್ಮಲಿಂಗನ ಹೊತ್ತದೆ ಪ್ರತಿಷ್ಠಾಪನೆ ಹೊಂದಿದೆ. ನಾನು ತಮಗೆ ದೇವಪಂಡ ಮಂಜುನಾಥ ದೇವರ ದೈವಪಂಡ ಉದಿದೇವಣ್ಣ ಪೇವನ ಪರಪಣೆ ಎಲ್ಪಾಗಿರ್ತಾವ ಮೊಟ್ಟೆ ತಾತನ ಪುಣ್ಯವನ ವತನ ಸ್ವಾಮಿಗೌಡ ಗೆಲಪನ ಓರಿ ವತನ ಕೊಟ್ಟು ಅಲ್ಪಾಡ್ ತತ್ವಾರ ಪರಿಗೆ ಅಲ್ಪಾಡ್ತಾನೆ ವರ್ಣಾರ್ನ ಬಿಡುತ್ತಾರೆ ಸ್ವಾಮಿ ವರ್ಣಾರ್ನ ಬಿಡು ಓರಿಗೆ ವರ್ಣಾರ ಬಿಡುತ್ತ ಮಾಮಲ ವರ್ಣಾರ ಮಂಜುರ್ಲಿ ಒಂದು ನಮ್ಮದವರಿಗೆ ಅಲ್ಪಾಡ್ತೀವಿ ಕಾಂತಾವರದ ಮಣ್ಣು ಸ್ವಾಮಿ ಕಾಂತಾವರದ ಮಣ್ಣು ಓರಿಯ ಕಾಂತಾವರದ ಮಣ್ಣೆ ಕಾಣಿತಿರಡು ಕಾಂತೇಶ್ವರ ದೇವರಿಗೆ ರಥಯಾತ್ರೆಗೆ ರಥ ಎತ್ತಿಂದ ಮತ್ತೆ ಸೋಮನತೇಶ್ವರಾಂಗನ ಓದು ರಥನ ಕಾಂತೇಶ್ವರ ದೇವರ ರಥನ ಕುಲಾಸ ಕೊರ್ಲು ಓದು ಕಾಂತೇಶ್ವರ ದೇವರನ್ನ ಬಲವಾದ ಕೊಡುತ್ತು ಕಾಂತಾವರದ ಮಂಜುರ್ಲಿ ಒಂದು ನಮ್ಮದವರಿಗೆ ಅಲ್ಪಾಡ್ತಾನಪ್ಪ ಕುಪ್ಪೆಟ್ಟ ವರ್ಗದ ಸ್ವಾಮಿ ಕುಪ್ಪೆಟ್ಟ ವರ್ಗ ಅವರಿಗೆ ಕುಪ್ಪೆಟ್ಟ ಮಂಜುರ್ಲಿ ಒಂದು ನಮ್ಮದನ್ನೆಲ್ಲ ಗುಲಾಡ ಮನೆ ಹಲವಾರು ಕಡೆ ಕೆಲವರ ಒಂದು ನಿರ್ಮಾಣ ಬಂದದ್ದು ಹಲವಾರು ನಾಮಾಂಕಿತರು ಮೆರೆದು ವತ್ತಿಂಚಿನ ಮಾಮಲ ಶಕ್ತಿ ನಡಲ ಕಾಲಾಂತರಗಳು ತುಲನಾಡ ಪತ್ತೆಯಲ್ಲಿ ಹೋಗ್ಬಿಡ್ತು ಕೊಡಗುಮಲೆ ಪತ್ತೆಯನ್ನು ಮೂರ್ತಿಗಳೇಟೆ ಕೊಡಗುಮಲೆ ಪತ್ತೆಯನ್ನು ಅಧಿಕಾರ ಮೇರೆ ಸ್ವಾಮಿ ತಪ್ಪಸ್ವಾಮಿ ಅಂತ ಅಪ್ಪೆ ಕಾವಿರಮಿಗೆ ಅಂತ ಅನ್ನುವಂಥದ್ದು ಮಡಿಕೇತ ಮಣಿ ಮೇಲೆ ಮುಂಚಿನ ನಾಲ್ಕು ಎತ್ತಲ ಅಂದ್ರೆ ಸ್ವಾಮಿ ಅಲ್ಪಾಡ್ತಾನಲ್ಲ ಅಗ್ಗಾರ್ತಿ ಪುಣ್ಯ ಮಣ್ಣು ತೋತ ಸ್ವಾಮಿ ಪುಣ್ಯವನ್ನು ಅರ್ಪಣೆ ಮೂರ್ತಿಗಳೇಟೆ ಗ್ರಾಮಡು ಗ್ರಾಮ ಜಯನಂಚಿನ ಅಪ್ಪೆ ಭಗವತಪ್ಪೆ ಅಂದ್ರೆ ಅವರಿಗೆ ಅಲ್ಪಾಡ್ತಿ ದೃಷ್ಟಿಯಂತ ಮೂರ್ತಿಗಳೇಟೆ ನಾಗರಡ ಸರ್ಪಜಡ ಪಂಚಾಡದ ಪುಂಚತಿ ಪುಣ್ಯಮಣ್ಣ ತೋತ ಸ್ವಾಮಿ ಪುಣ್ಯವನ್ನು ಬಳತ ವರ್ಧಂ ಕುಶಲ ದೃಷ್ಟಿಯಂತ ಮೂರ್ತಿಗಳೇಟೆ ಸಾಧಾರಣ ಸತ್ಯದಪ್ಪೆ ಭಾಷಾಮೂರ್ತಿ ಅಂದ್ರೆ ಮತ್ತು ನಿಮ್ಮನ್ನು ಅನಾದಿಕಾಲದಲ್ಲಿ ಹಿರಿಯರು ನಮ್ಮ ನಮ್ಮನಗರಿ ಮೂವರಂಚಿನ ಕುಟುಂಬದ ಅಧಿಕಾರದ ಬಿಟ್ಟು ಕುಳಿತು ದೇವಲಯನೆ ದೇವಲಯನೆ ಪಂಡತೆ ಕುಟುಂಬಟ್ಟು ಕುಪ್ಪೆಟ್ಟ ಮಂಜುರ್ಲೇತನೆ ಸ್ವಾಮಿ ಯಾಮನ್ನಿಚ್ಚಿನ ಪರಿಯತೆ ಅಪ್ಪೆ ಅಬುಬಲಾತಿಲೆತ್ತನ ಬಾರಿ ತಿಳ್ಕೊಂತಲೇ ಧರ್ಮದವರು ಬಾರಿ ತಿಳ್ಕೊಂತಲೇ ಕುಪ್ಪೆಟ್ಟ ವರ್ಕೆಟ್ಲೆತ್ತನ ಬಾರಿ ತಿಳ್ಕೊಂತಲೇ ವರ್ಣಾರ ಒಡ್ಡ ಎತ್ತನ ಬಾರಿ ತಿಳ್ಕೊಂತಲೇ ಕಾಂತಾರ್ಥ ಮನಟ್ಲೆತ್ತನ ಬಾರಿ ತಿಳ್ಕೊಂಡು ಈ ಸಂಸಾರದ ಕೈ ತಗೊಂಚಿನ ಹಿರಿಯಲೆತ್ತನ ಬಾರಿ ತಿಳ್ಕೊಂತಲೇ ಸೇರಿಸಿ ಮಾನವಲೇತನ ಬಾರಿ ತಿಳ್ಕೊಂಡು ನೀರು ದಕ್ಕಿದವಲ್ಲಿ ಮಧ್ಯೆ ಹೋಗ್ಕೊಂಡು ನಮ್ಮ ಮನಸ್ಸು ಮಾತ್ರ ಜನ್ಮ ಸ್ವಾಮಿ ಬಂದಿರ ಜನ ಬೆರಿಟ ಮಾಡೋ ಒಂದಿದ್ದನ್ನ ಸಾರ್ತಿರ್ನ ಅಪ್ಪಯೋಜಿ ಮಾನವರುಗಳ ಬಗ ತೆರಿದ ತೆರೆಯನ್ನು ವಂಚಿತ ಅನೇಕ ತೇರು ಬೇರೆ ಉಪದೇಶ ವಿಷಯವರ ಸಾಧ್ಯವಾಗುತ್ತದೆ ವಿಷಯತನ ಗೌಡನ ವೈಗರ ಅಮೃತ ನೀರನ್ನು ಕೊಡಿದ ಸಂಸಾರ ಪಡೆದೆ ಕಡದ ಆಕಾಶ ಮಾರ್ಗಡೆ ಭೂಮಿ ಉಳ್ಳೆ ಭೂಮಿ ಉಳ್ಳೆ ಸದವತಾಳ ಸದವತಾಳ ಉಳ್ಳೆ ಮನೆ ವಿಚಾಡೋಲೆ ಮನೆ ಉಳ್ಳೆ ಮೂಗುರ್ತಿ ಉಳ್ಳೆ ಮೂಗುರ್ತಿನ ಉಳ್ಳೆ ಉತ್ತಿಂಚ ಅಪ್ಪಯೋಜಿ ಮಾನವ.